ಹಾಕುನ್ ಬೊಕ್ಕ ಇತ್ತೆ ನನ್ನ ಗಟ್ಟಿ ಆವಂದೆ. ಪೂರ ಪಾಡ್ಲೆ ಐಕ್ ಬಿರಿಯಾನಿ. ಹಾಯ್ ಹಾಯ್, ಎಂಚೆಲ್ಲರು ಮಾತಿರಲ್ಲ? Welcome back to YouTube channel, friends. ನಮ್ಮ ಇನಿ ಸಟಾರ್ಡೆ ಬಯ್ಯಾಂಡು ಬಯ್ಯಾಡು ಬ್ಲಾಗ್ ಸ್ಟಾರ್ಟ್ ಮಾಡೋದಿಲ್ಲ. ಮಸ್ತ್ ಬೇಲೆ ಇತ್ತು ಬೇಕಾದ್ರೆ, ಫುಲ್ ಬಿಸಿ ಅಂಚ ಅಲ್ತ ಪೂರ ಬೇಲೆ ಆದಿತ್ತು. ನನ್ನ ಕತ್ತಲೆದು ಚಿಕನ್ ಕಜಿಪ್ ಮನ್ಪುದಂದಿಲ್ಲ, ಎಲ್ಲ ಇಲ್ಲ ಪೋಯರ್ ನಂಚ. ಇನ್ನಿತ್ತು ಚಿಕನ್ ಮಂತದು ಎಲ್ಲ ಮಧ್ಯಾಹ್ನ ಮುಟ್ಟ ಬರ್ಪುನದು. ಅದಕ್ಕೋಸ್ಕರ ಇನಿ ಮನ್ ಮನ್ಪುದು ಚಿಕನ್ ಅಂತ. ಅಂದ್ರೆ ಚಿಕನ್ ಸಾರು ಮನ್ಪುಗ ಅಂದಿಲ್ಲ ಮಗೆ ಪೋದು. ಚಿಕನ್ ಸಾರು, ಚಿಕನ್ ಪೋದು ಪಸಂದು ಬತ್ತೆ ಇತ್ತೆ ಅಂಚತ್ತೆ. ಚಿಕನ್ ಪಸಂದು ಬತ್ತೆ ಅಂಚತ್ತೆ. ನಾನು ಚಿಕನ್ ಸಾರು ಮನ್ಪೊಡಾತ್ರಿ ಅಂಚಾಗಿದ್ದ ನಾ ಮಲ್ಪೊಡತ್ರಿ. ಅಂಚ ಬರೆ ಇರತ್ತಿಲ್ಲ, ಬರೋದು ಪೂರ ಅಂಡ ಏನ. ಅಂಚ ಆಯನೆ ಪುದ್ಕೊನತೆ ಫೋನ್ ಮನ್ಪುಂಡು. ಅಂಚ ಚಿಕನ್ ಪೊದ್ಕೊಂತ ಅರೆಗ್ಲ ಬಿಸಿ ಯಾರು ನಂಡ ಇಲ್ಲ ನನ್ನ ಕನಪುನಿ ಅಂಚ. ಸೊ ಸುಖ ದಾದಾಪು ಒಂದು ಸುಖ. ಬರ್ಸ ಜೋರು ಬರೊಂದುಂಡು ಬಿದೈ. ಬರ್ಸ ಆರ್ಪುಂದುಲೆ. ಜೋರು ಬರೊಂದುಂಡು ಇತ್ತೆ. ಕೋರಿ ಇತ್ತೆ ಚಿ ಇತ್ತೆ ಮೆ ಉಲಾಯಿ ಪೋಪಿ, ಉಲಾಯಿ ಪೋಗಿ, ಉಲಾಯಿ ಪೋಗಿ ಮೆಸುಲು. ಇತ್ತೆ ಮೆ ಉಲಾಯಿ ಪೋಪಿ, ಉಲಾಯಿ ಪೋಪಿ ಕುಲ್ಲುದು ಕಾತ್ ಕಾತ್ ಕುಲ್ಲುದು. ಇತ್ತೆ ಎಂಕ್ಲೆ ಯಾನ ಯಾನ್ ಉಲಾಯಿ ಪೋಂಡ ಉಲಾಯಿ ಪೋಣ ಎಕ್ಕು ಬಿಲ್ಲಿ. ಇತ್ತೆ ತುಲೆ, ಇತ್ತೆ ಆಯ್ ಪೋಪಿ ತುಲೆ. ರೆಡಿ ಉಂಡು. ಏರ್ ಏರ್ ಪೋ ನನ್ನ ತುಚ್ಚಿ ಉಂದಾನೆ ನಾನೆ. ಹಾಂ, ಫ್ರಿಜ್ ಇದು, ಫ್ರಿಜ್ ಇದ್ದಲ್ಲ ಎರಡು ಕೋರಿ ಉಂಟು ಅಂತ ಗೊತ್ತಾತಂದು. ಇತ್ತ ಇಜ್ಜಿ ಗೋಡೆ ಕುಲ್ಲುದಿನಿ ಬೈದುನ್ನೇ ಇಜ್ಜಿ. ಆನೈತೆ ಆ ಪೆಟ್ಟು ಕೊರ್ದಿತ್ತೆ ಮರಡೊಂಜಿ ಎಂಚಿನ ಅಂತೀನಿ ಪೆಟ್ಟು ಕೊರ್ದಿತ್ತೆ. ಕೋಪಡು ಕೋಡೆ ಬೈದಿನ್ನೇ ಅಜ್ಜಿ. ಕೋಡೆ ಮಧ್ಯಾಹ್ನಗ ಪೋಯಿನವು ಇನಿ ಬೊಲ್ಪುಲಕ್ಕೊಂದು ಬೈದಿನಿ. ಅಲ್ಪ ನಿಂತೀನಿ, ಅವಳು ಎಂತೀನಿ ಫ್ರಿಜ್ ದರಿಗೆ ಹೋಗ್ತೀನಿ ಸೀದಾ. ಇದು ಎಮ್ಮೆನ್ ಕಾಪಿ ಮಿ ಬಾಕಿಲ್ ದೆಪ್ಪೇನ ಅಂದ ಐಕ್. ಇತ್ತೆ ನನ್ನ ಕೋರಿ ಮಂತ್ನಾಗ ಬೇತ ವೇಸ್ಟೇಜ್ ಪೂರ ಪಾಡ್ದು. ಇತ್ತೆ ಕೊಟ್ರ ದುಂಬು ಪಾಡು ತೇಗ ಅವುಲ ಕುಲ್ಲುದು ಅಡಿಗೆ ಕುಲ್ಲರು ಮನೆ ಚಿಪ್ಪಡ ಎಂಕ್ಲ ಲೆಪ್ಪು ಜನ ಇತ್ತೆ ಅವೇ ಬರ್ಪುಂಡು ಅಂತ ಇರ್ತಾನೆ. ಇತ್ತೆ ಸೊ ತೂಕ ಬೊಕ್ಕ ದಿಕ್ಕು. ಬಯ್ಯಾಡು ಬಯ್ಯಾಂಡು ವ್ಲಾಗ್ ಸ್ಟಾರ್ಟ್ ಮಲ್ಪುನಗ ನಾ ಎಲ್ಲ ಎಲ್ಲದ ವ್ಲಾಗ್ಲು ಇಂಥ ವ್ಲಾಗ್ಲು ಒಟ್ಟಿಗೆ ಮಂತ್ ಪಾಡು ನಿಕ್ಲೆ. ಸೊ ಯಾನ್ ವ್ಲಾಗ್ ಪಾಡ್ದೆ, ಎಂಕ್ ಸಪೋರ್ಟ್ ಮನ್ಪುಲೆ ಗೈಸ್. ವ್ಲಾಗ್ ಇಷ್ಟ and like, share, subscriber ಮನ್ಪುಲೆ. ತೂಕ. ಸೊ ಕೋರಿದ ಕಟ್ ಮನ್ಪೆರ ಬತ್ತೆ. ಇತ್ತೆ ಕೋರಿ ಕ್ಲೀನ್ ಆಗ್ತಿದೆ, ಕೋರಿ ಆಡ್ದು ಸಾಮಾನು ಪೂರ ಕೊಟ್ಟು ಗಂದು ಇತ್ತೆ ಬರ್ತದೆ. ನನ್ನ ಮಸ್ತ್ ಬೇರೆ ಉಂಟು ಕಜಿಪ ಹಾಕಿದ್ದು. ಗಂಟೆ ಹೆಣ್ಣು ಅವನು ಬರ್ತದೆ ನಾನು ಏಪ ಕಜಿಪ ಅಂತೀನಿ. ಬಾಲೆದ ಭಜನೆ ಪೋಯಿ. ಬಾಲೆದ ಭಜನೆ ಪೋಯಿ ಅಂಚ. ಅವಳು ಇಂದಾದಾಂಡಲ ಕೊಡಕ್ಲೆಗ್ ತಿನ್ಪುನಂಚಿನ. ಅಂಚ ಆಯೆ ತಿಂದದಲ್ಲ ಕೊಡಗಟ್ಟು ಕೂಡ ಆಯೆ ಬತ್ತನ ಸಂತ ಇತ್ತು. ಅಂಚ ಆಯೆ ಅಂಡ್ಲ ತೊಂದರೆ ತಿನ್ಕೊಂಡ ಬಂದಿದ್ದು ಗಟ್ಟಿ ಇತ್ತು ಬತ್ತ. ನಾನು ಉಂತರೆ ಬಿಡಲ್ಲ, ನಾನು ಬೇಕಾಡಿತ್ತು ಬೇಕಾಡಿ ಬೇಲೆ ಉಂಟೆ. ಇನ್ನು ಚೂರು ಬೇಕಾಡಿ ಬಿಸಿ ಇತ್ತು ಬೇಲೆ. ಸೊ ನಮ್ಮ ಹಚ್ಚಿ ಮಲ್ಪುಗ. ಸೊ ಇತ್ತೆ ತುಲಿ ನಮ್ಮ ಮುಂಚಿ ಪೂರ ಪಾಡ್ದು ಮಸಾಲೆ ಪೂರ ರೆಡಿ ಮಂತುದಾಂಡು. ಇತ್ತೆ ನಮ್ಮ ಮಸಾಲೆದ ಅಲತೆ ಪೂರ ಅನ್ಕ್ಲೆಗ್ ಮೆಜರ್ಮೆಂಟ್ ಪಂಡ ಒಂದು ಅಂಚ ಅದು ಎಂತೇನು ಒಂಜಿ ಒಂದುವರೆ ಎರಡು ಒಂದುವರೆ ಕೆ ಜಿದ ಕೋರಿ ತಕ್ಕ ಮಂತೊಂದುಲ್ಲೆ. ಅಂಚ ಸಾರು ಮನ್ಪುಗ ಅಂದು. ಅಂಚ ನನ್ನ ಮಗೆ ಭಜನೆ ಬೋದು ಅತ್ತಿ ದಾದಗನತ್ತ ಬಜಿಲು ಮಾತ್ರ ಇದು ಆವಿಯಾ. ಅಂಚ ಭಜನೆ ಬಜಿಲು ಬಜ್ಜಿಲು ಬತ್ತೊಂದು ಅತ್ತಿ ಒಂದು ವಸ್ತುಂಡು ನೀವಡಾತ್ರಿ ನಿಂಬೆ ಬತ್ತು ತಿನ್ನುದಿಲ್ಲ, ತಿನ್ನುದಿಲ್ಲ ಬರ್ತದ್ದು. ಅಂಚ ಕೋರಿಲೊಂದು ಕುಜ್ಜೊಂದು ಬರ್ತದೆ ನನ್ನ ಮೀದಾಯಿ ಬೊಕ್ಕ ತಿಕ್ಕುವೆ ಮನಸ್ಸಾನಾಗ. ಸೊ ತೂಕ. ಸೊ ಒಂದು ನೆಕ್ಸ್ಟ್ ಡೇ ಅಂತ ರಾತ್ರಿ ಬಂದ ಅರಿ ಕಡೆದು ದೇದಿತ್ತೆ. ಅಂಚ ಸೋಕು ಬಂದಲ್ಲ ಬೈದಲ್ಲ, ಯಾಕೆ ಬಂದ ಬೈದಂದ್ರೆ ಅಂಚ ದೋಸೆ ಮನ್ಪುಗ ಅಂದುಲ್ಲ ಮಂತೆ ಬೊಕ್ಕ ಒರಿನೇನು ಬೊಕ್ಕ ಯಾನ್ ತುಂದುಡು ಮೈಪುಗ ಅಂದ್ ಅಂಚ ತಂದು ದೋಸೆ ಮೈಪಿರ್ತಲ್ಲ ಬಂದಲ್ಲ ಯಾಕೆ ಬೈದು ವರ್ಷಕ್ಕೆ ಆತಂದು ಪಾಡ್ದು ಕಡೆದಿತ್ತೆ. ಕೊಳತ ಕಚ್ಪಿಲ ಉಂಡದ ಬೊಲ್ಪುಗು ಅಂಚ ಎಡ್ಡೆ ಆಪುಂಡು ಅಂಚ ಸೋತುದೈತೆ ದೋಸೆ ಲಾಯಕ್ ಬರ್ಪುಂಡು ಕಣ್ಣು ಪೂರ ಬಾರಿ ಶೋಕ್ ಆದ್ ಪೂರ್ಂಡು. ಅಂಚ ಅಂಚ ಐನಾಜಿ ಗಂಟೆ ದಿಂಡೆ ಎಂಕ್ ಕಡೆನಂಗನೆ ಪತ್ತು ಪತ್ತರ ಗಂಟೆ ಆತುಂಡು ರಾತ್ರಿ. ಅಂಚ ಅಂಚ ತುಲೆ ದೋಸೆ ಪೂರ ಆವೊಂದು ಬೊಲ್ಪ ಮಂತೊಂದುಲ್ಲೆ ಎನ್ನ ಹಸ್ಬೆಂಡಿಗೆ ಮಂತ್ ಕೊರೊಂದುಲ್ಲೆ. ಅಂಚ ಅದು ಅರೆಗೊಂಜಿ ರಪಕ್ಕಂಜಿ ಅರೆಗೊಂಜಿ ಮೂಜಿ ದೋಸೆ ಮೈತ್ ಕೊರ್ಕ ಪಂಡ್ದ್. ಅಂಚ ಬಾಲೆ ಪೂರ ಲಕ್ಕುದಿಜ್ಜಿ ಲಕ್ಕೊಡಾತ್ರಿ. ಅಂಚ ಅಂಚ ಇಂದು ಸೊ ಸಂಡೆದ ವ್ಲಾಗ್ ಅಂಚ ಚೂರು ಲೇಟ್ ಆದ್ ಬರೊಂದುಂಡು ನಿಕ್ಲೆಗ್. ಅಂಚ ತೂಲೆ ಬಾರಿ ಶೋಕ ಕಣ್ಣು ಪೂರ ಬೂರ್ದುಂಡು ಲಾಯ್ಕ್ ಆತುಂಡು. ನೆಕ್ಕ್ ನೆಕ್ಕ್ ಒಂಜಿ ಕೋತ ಕಚಿಪು ಪಾಡ್ದ್ ತಿಂಡ್ರೆ ಬಾರಿ ಲಾಯ್ಕ್ ಆಪುಂಡು. ಕೋತ ಕಚಿಪುಲ ರೆಡಿ ಉಂಡು. ನಿಕುಲು ಎನ್ನುವೆರ್ ಬೊಲ್ಪ ಬೊಲ್ಪ ಕೋರ್ದ ಕಚಿಪು ತಿನೊಂದುಲ್ಲೆರ್ ಪಂಡ ಸೊ ಅಂಚತ್ ಉಂದು ಬೊಲ್ಪುದ ಚಾಗ್ ಪಂಡ ಚೂರು ಗಸಿ ಮಾತ್ರ ಪಾಡೊಂಡು ದಿಂಜ ಪಾಡ್ ತಿನ್ಪಿನತ್ ಕಚಿಪುದ ಲೆಕ್ಕತ್ ಒಂಚೂರು ದೋಸೆ ತಕ್ಕ ಗಸಿ ಇಲ್ಲಗ್ ಪೋಯೆರುಂಡಿತ್ತೆ ಮಧ್ಯಾಹ್ನ ಮಧ್ಯಾಹ್ನ ಇತ್ತೆ ಬೇಗನೆ ಪೋಪುನಿ. ಅಂಚಿತ್ತ ಆಗ ಎಲ್ಲ ಎಕ್ಸಾಮ್ ಉಂಡು, ಕ್ಲಾಸ್ ಟೆಸ್ಟ್ ಉಂಡು ಕನ್ನಡ. ಅಂಚೆಗಿತ್ತೆ ಓದು ಪನ್ಪುನಿ ಓದುದ ಕಲ್ತದ ಬೊಕ್ಕ ನಮ್ಗೆ ಪೋಯಿತ್ತು. ಅಂಚ ಇಲ್ಲಡಿನ ಕತ್ತಲೆಗ್ ಬರ್ತ್ಡೇ ಸೆಲೆಬ್ರೇಷನ್ ಉಂಡು ನನ್ನ ಚಿಕ್ಕಪ್ಪನವ್ರು. ಅಂಚ ಎಂಕ್ಲೆ ಪೋಯೆರುಂಡು ಅಂಚ ಆರ್ ಬೊಕ್ಕ ಬರ್ಪೇರು ಎಂಕ್ ಪೋಪುನಿ ಯಾನ್ಲ ಬಾಲೆ. ಅಂಚ ಎಡ ಪನ್ಪುನಿ ಬೇಗ ಬೇಗ ಬರಲ್ಲ ಬೇಗ ಓದುಲ ಅಂದ್. ಆ ಇಡೀ ಬುಕ್ ಪತೊಂದು ತಿರ್ಗೋಂದು ಲೆಕ್ಕ. ಅಂಚಿತ್ತ ಚಾಪುರ ಪರ್ತಾಂಡು ಚಾಗ್ ದೋಸೆ ಮಂತೆ ಯಾಕಂದ್ರೆ ಆಯ್ತು ದೋಸೆ ಬೊಕ್ಕ ಕೋಡ್ದ ಕಚಿಪು ಇತ್ತುಂಡು ಕೋಡದ ಅವಿತ್ತುಂಡು ಇತ್ತೆ ಮಧ್ಯಾಹ್ನ ಅವೇ ಉಂಡು. ಇತ್ತೆ ಮೆರೆಗೆ ಚೂರು ಕೋಡ್ದ ಕಚಿಪು ಉಂಡು ನುಪ್ಪು ಮಂತದ ಇದು ಪೋಪುನಿ. ವಾಷಿಂಗ್ ಮಿಷನ್ ಉಂಟುಲ ಪಾಡ್ದೆ ಉಂದು ಉಂಡು. ಅಂಚ ಸೊ ತೂಕ ಐನಾತ್ ಬಿದ್ದು ನಾನು ನೆಲಪುರ ಒಚ್ಚರುಂಡು ನೆಲಪುರ ಒಚ್ಚುನು ನುಪ್ಪು ನುಪ್ಪು ಒಂಜಿ ದೀಪುನಿ ಬೊಕ್ಕ ಆಪುನಿ ಮೆನತೆ ಓದುದು ಕೇನೆರೆ ಉಂಡು. ನಿಕ್ಲ ಶೇರ್ ಮನ್ಪೊಡ ಶೇರ್ ಮನ್ಪೊಡ ಬೊರ್ಚಿ ಶೇರ್ ಮನ್ಪುಜಿ ಅಂಚ I mark ದೆಪ್ಪೆಲ್ಲ ತುಲೆ ಎಡ್ಡೆ ಮಾರ್ಕ್ ದೆಪ್ಪೆ ಓದುದು. ಅಂಚ ಅಂಚ ಏವ ಅವ ಅಂಚನೆ ನಾಡೆ ಬತ್ತವನಿ ಅಮ್ಮನ ಬತ್ತದು ಗಟ್ಟಿ ಬತ್ತವನಿ. ಒರೊರ ಬಾರಿ ಮೋಕೆ ಜಾಸ್ತಿ ಆಪುನಿ ಒರೊರ ಮೋಕೆ ಕಮ್ಮಿ ಆಪುನಿ. ಈ ಬೊರ್ಚಿಗ್ ಪೋಲೆ ಮನ್ಪಿ ಒರೊರ ಬೋಡಿಗೆ ಅದ ಬೋಡ ಅಮ್ಮ ಬೋಡ ಅಮ್ಮ ಅದು ಅಮ್ಮಗೆ ನೆರಿಯರಾನಲ್ಲ ಬೋಡ ಆಪುಂಡು ಪಕ್ಕಡೆ ನೆರ್ಪುಜಿಂಕ ಐ ಮೋಕೆ ಅನ್ಪಿ I ಮೋಕೆ ಉಂಡು ಅಮ್ಮಡ ಪಕ್ಕಡೆ ಅನ್ಪಿ ಅಂಚ ಅಂಚ ಪೂರ ಮನ್ಪುಜಿ ಅಮ್ಮನ ಮೋಕೆದ ಮಗೆ ಪಪ್ಪುಡೆ ಇರ್ಬೆ ಹಾಂ ತಿಂಡಿ ಕೊರಿಯರ ಪೋಯಿರು ಬೇಕಾದ್ರೆ. ಅಂಚ ಓದು ಮಗ ಬೇಗ ಬೇಗ ಓದು ಓದು. ಅಡೆ ಕ್ವಶನ್ ಪೂರ ಕೇನರ ಕೇಂದ್ರ ಉಂಡಿತ್ತೆ ಅಂಚ ದೋಸೆದಂತೆ ಬಂದಿರ್ತದೆ ಅವೇನು ಒಂದು ಮಂತೆ ಕುಂದುರ್ದು ಕರೆಕ್ಟ್ ಮಂತೆ ಬಾರ್ಲಾಕ ಹಾಕು ಸೋಕ್ ಹಾಕು ಮೆದು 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 ಮೆದು. ಎಂಕ್ ಪಿದಾಡಿಯ ಇಲ್ಲ ಅಮ್ಮನಡೆಗ್ ನಾನೆಲ್ಲ ಬರ್ಪುನಿ ಅಂಚತ್ತೆ ತುಕ ಯಾನಿಕ್ಲೆಗ್ ತುಚ್ಪವೆ ಇನಿ ಅವ್ರು ಫಂಕ್ಷನ್ the ತುಚ್ಪಾರೆ ಆಂಡ ತುಚ್ಪವೆ ಬಿತುಲಿ ಸ್ಟೈಲ್ ಮನ್ಪೊಂತುಲಿಗ ಬೋ ಮೇನ ಸ್ಟೈಲೆ ಅಂಚ ಅಂಚ ಪೂರ ಆಂಡ್ ಇಂದು ಬೇಲೆ ಪೂರ ಆದ್ ಬಿದಾಡ್ನಿ ಮಧ್ಯೆ ಒಂಜಿ ಗಂಟೆ ಆಂಡ್ ನಾನು ತೇತು ಬರ್ತಾ ಗಾಡಿ ಅಲ್ಪ ರಿಕ್ಷಾ ಎಲ್ಲ ತಿಕ್ಕುಜಿ. ಅಂಚ ತುಕ ನಂಬಿಲ್ಲ ಬಿದಾಡಿ ಯಾರು ಬೊಕ್ಕ ಬರ್ಪೇರು. ಓಕೆ ತುಕ ಇಲ್ಲಾಗ ಬತ್ತ ರೀಚ್ ಆದ ಬೆಟ್ಟಿಷ್ಟು ಬೆಟ್ಟಿಷ್ಟು ನವೆ ಹಿಡಿದಿಲ್ಲ ನವೆ ಐಫೋನ್ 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 ಇಬ್ಬೂ ನೀರು ಜಿಂಜದಿಯರಲ್ಲಿ ಮಾಮಿ. ಬಾಜು ಇರಲಿ ಪೆಟ್ಟಿಷ್ಟು ಮಲ್ಲ. ನನ್ಗೆ ಪಾಡ್ಲೇದಿ ನೆಯ್ ಪೂರ ಬೇಗ ಬೇಗ. ಮಾಮಿ ಶೀರಪ್ ಒಂದು ಪೈನಾಪಲ್ ಪಾಡ್ದು ಮಸ್ತ್ ಬರ್ತಿಜ್ಜ. ಅಯ್ಯೋ ಏನಕ್ಕೆ ಸ್ಮೆಲ್? ಹಾಕುನ್ ಬೊಕ್ಕ ಇದು ನನ್ನ ಗಟ್ಟಿ ಆವಂದೆ. ಪೂರ ಪಾಡ್ಲೆ ಐಕ್ ಬಿರಿಯಾನಿ. ಬಾಲ ಬೆಚ್ಚದಪ್ಪ. ನಮ್ಮೆ ಆದಿ ರಾತ್ರಿಗ. ಅದೇ. ಆದಿ ಪೂಜೆ ಕಮ್ಮಿನಿಗೆ ಯಾವ ಯಾವ? ಈಗ ಗುಂಡಿ ಅವರ ಬೃಷಿಕ ಅವರಿದ್ದಾರೆ, ಗುಂಡಿ ಬೃಷಿಕ. ಸೊ ಗೈಸ್, ಈ ವ್ಲಾಗ್ ಇಡೆಗೆ ಎಂಡ್ ಆತಜಿ. ಇಂದು ನಲ್ಲ ಕಂಟಿನ್ಯೂ ಆ್ಯರಂಡು. ಸೊ ನಿಕಲ್ ಸಪೋರ್ಟ್ ಮನ್ಪ್ಲೆ. Okay, bye bye.